ಓಕೆದ ಬಂಧುಲೆ, ಈ ಸಲದ ನಡಾರಿ ಉತ್ಸವದ ವೇದಿಕೆಯ ಸುರುತ್ತ ಕಾರ್ಯಕ್ರಮ ಉಳ್ಳಾಳ ಶ್ರೀ ಚಿರುಂಬ ಭಗವತಿ ಭಜನಾ ಮಂಡಳಿದ ಮಾತೃ ಸದಸ್ಯರುಡಿದ ಭಜನಾ ಕಾರ್ಯಕ್ರಮ. ಈ ಭಜನಾ ಕಾರ್ಯಕ್ರಮಕ್ಕೂ ಒಂದು ವಿದ್ಯುಕ್ತವಾಯಿನಂಚಿನ ಚಾಲನೆ ಕೊರಡು ಪಂಡದು ಜಾತ ಸಾಮಾಜಿಕವಾದ ಧಾರ್ಮಿಕವಾದ ತೊಡಗಿ ಸಾಯಿನಂಚಿನ ಭಕ್ತ ಬಂಧುಲೆ ನೆಂಕಲು ಎದುಕೊಂದ ಅಕಲು ಇನಿ ದಂಪತಿ ಸಹಿತ ಪವಿತ್ರವಾಯಿನಂಚಿನ ಭಗವತಿ ದೀಪವನ್ನು ಬೆಳಗದು ಈ ಪಡಿಬಿಡಾರ ವೇದಿಕೆಗೆ ಚಾಲನೆ ಕೊರಪಿ ಶ್ರೀಮತಿ ಮೋಹನ ಕುಮಾರಿ ಮುಖ ಶ್ರೀ ಪ್ರಕಾಶ್ ತೊಕ್ಕೋಟು ದಂಪತಿಲು ವೇದಿಕೆಗೆ ದಯಮಂತ ಬರುಡು. ಅಂಚನೆ ಶ್ರೀಮತಿ ಪುಷ್ಪ ಬೊಕ್ಕ ಶ್ರೀ ಸೂರಜ್ ಮಾಡೂರು ದಂಪತಿಲ್ಲ ವೇದಿಕೆಗೆ ಗೌರವಪೂರ್ವಕವಾದ ಬರುಡು. ಶ್ರೀಮತಿ ದೀಪಾ ಬೊಕ್ಕ ಶ್ರೀ ಜಯಂತ್ ಕೊಂಡಾಣ ದಂಪತಿಲ್ಲ ಬಾರಿ ಪ್ರೀತಿಡ್ ವೇದಿಕೆಗೆ ಬರುಡೊಂದು ಕೋರಿಕೆ. ಶ್ರೀಮತಿ ಇಂದಿರಾ ಬೊಕ್ಕ ಶ್ರೀ ಸತೀಶ್ ಬೋಳಾರ ದಂಪತಿಲು. ಅಂಜನೆ ಶ್ರೀಮತಿ ಚೈತ್ರ ಬೊಕ್ಕ ಶ್ರೀ ಅಭಿಷೇಕ್ ದಂಪತಿಲು. ಶ್ರೀಮತಿ ಸ್ವಾತಿ ಬೊಕ್ಕ ಅಜಯ್ ದಂಪತಿಲು. ಶ್ರೀಮತಿ ವೀಣಾ ಬೊಕ್ಕ ಶ್ರೀ ರಮೇಶ್ ದಂಪತಿಲು. ಅಂಜನೆ ಶ್ರೀಮತಿ ರೀತಾ ಬೊಕ್ಕ ಶ್ರೀ ಸುನೀಲ್ ಉಚ್ಚಿಲ ದಂಪತಿಲು ದಯಮಂತದ ವೇದಿಕೆಗೆ ಬತ್ತದು ಪವಿತ್ರವಾಯಿನಂಚಿನ ಭಜನೆದ ಮಂಡಲ ಜ್ಯೋತಿನ ಬೆಳಗಾವುಡೊಂದು ಇಂಗಳು ಪ್ರಾರ್ಥನೆ ಮಲ್ತೋದಿಲ್ಲ. ಈ ಮೂಲಕ ಪಡಿಬಿಡಾರ ವೇದಿಕೆದ ಸಾಂಸ್ಕೃತಿಕ ವೇದಿಕೆಗೆ ಚಾಲನೆ ತಿಕ್ಕೊಂಡು ಉಳ್ಳಾಳ ಶ್ರೀ ಚಿರುಂಬ ಭಗವತಿ ಕ್ಷೇತ್ರದ ಈ ಸಲದ ನಡಾರಿ ಉತ್ಸವದ ವೇದಿಕೆಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಚಾಲನೆ ಕೊರ್ಪುನಂಚಿನ ಸಂದರ್ಭ ನಮ್ಮ ಕ್ಷೇತ್ರದ ಅಧ್ಯಕ್ಷರಾಯನಂಚಿನ ಶ್ರೀ ಚಿದಾನಂದ ಗುರಿಕಾರ ನಂದ್ಯ, ಆಡಳಿತ ಮುಕ್ತೇಸರಾಯನ ಶ್ರೀ ಸುರೇಶ್ ಭಟ್ನಗರ, ಅಂಚನೆ ಕೋಶಾಧಿಕಾರಿಯಂಚಿನ ಶ್ರೀ ಜಗದೀಶ್ ಉಳ್ಳಾಳ ಬೈಲ್ ಮುಕ್ಕಲು ಮಾತಿರ್ಲಿತ್ತಿದ್ದು ಇನ್ನಿತ ಈ ಕಾರ್ಯಕ್ರಮನ ಶುಭಾರಂಭ ಮಲ್ತೊಂದುಳ್ಳೇರು. ಭಿನ್ನರಿಷ್ಟರು ಕೈ ಸೇರಿದರು. ವಿಜಯ ಸುವರ್ಣ ದಂಪತಿಲು, ಪ್ರಕಾಶ್ ತೊಕ್ಕೋಟು ದಂಪತಿಲು, ಸೂರಜ್ ಮಾಡೂರು ದಂಪತಿಲು, ಅಂಜನೆ ಜಯಂತ್ ಕೊಂಡಾಣ ದಂಪತಿಲು, ಸತೀಶ್ ಬೋಳಾರ ದಂಪತಿಲು, ಅಭಿಷೇಕ್ ದಂಪತಿಲು, ಅಜಯ್ ದಂಪತಿಲು, ಅಂಜನೆ ರಮೇಶ್ ದಂಪತಿಲು, ಸುನೀಲ್ ಉಚಿಲ ದಂಪತಿಲು ಮುಕ್ಕಲು ಪವಿತ್ರವಾಯಿನಂಚಿನ ಅಪ್ಪೆ ಭಗವತಿನ ಸ್ಮರಣೆ ಮಲ್ತೊಂದು ತುಡರ್ಗು ಮಂಗಳ ತುಡರು ಮುಲ್ಪು ಕೊರ್ಪುನಂಚಿನ ಸಮಯ. ಇಡೀ ಈ ಸಲತ ನಡಾರಿದ ವೇದಿಕೆಗೆದ್ದ ಕಾರ್ಯಕ್ರಮ ಈ ಮೂಲಕ ಶುಭಾರಂಭ ಆಪುಂಡು. ಪವಿತ್ರವಾಯಿನಂಚಿನ ಸ್ವಾಮಿ ಕೊರಗಜ್ಜನ ಚಾಕಿರಿ ಮಲ್ತೊಂದು ಬತ್ತದು ನಮಕ ಮಾತಿರ್ಗಲ ಆಧ್ಯಾತ್ಮಿಕ ಮಾರ್ಗದರ್ಶನ ಕೊರೋದು ಪುನಃ ಈ ಓಡದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಂಚಿನ ಶ್ರೀ ವಿಜಯ ಸುವರ್ಣ ದಂಪತಿಲು ಪವಿತ್ರವಾಯಿನಂಚಿನ ನಂದಾದಿವಿಗೆನು ಬೆಳಗದೇರು. ಅಂಜನೆ ಪ್ರಕಾಶ್ ತೊಕ್ಕೋಟು ದಂಪತಿಲು ತುಡರ್ ಬೆಳಗಾದ ಇನ್ನಿತ ಈ ವೇದಿಕೆದ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರೋದುಳ್ಳೇರು. ಅಂಜನೆ ಜಯಂತ್ ಕೊಂಡಾಣ ದಂಪತಿಲು ಪವಿತ್ರವಾಯಿನಂಚಿನ ತುಡರ್ನ ಬೆಳಗಾದ ಇನ್ನಿತ ಈ ವೇದಿಕೆದ ಕಾರ್ಯಕ್ರಮಕ್ಕೆ ಶುಭ ಚಾಲನೆ ಕೊರೋದುಳ್ಳೇರು. ಅಂಜನೆ ಎಂಕಲೊಟ್ಟಿಗೆ ಸೂರಜ್ ಮಾಡೂರು ದಂಪತಿಲು ಲೇರು, ಸತೀಶ್ ಬೋಳಾರ ದಂಪತಿಲು ಲೇರು, ಅಭಿಷೇಕ್ ದಂಪತಿಲು, ಅಂಜನೆ ಅಜಯ್ ದಂಪತಿಲು, ರಮೇಶ್ ದಂಪತಿಲು ಬೊಕ್ಕ ಸುನೀಲ್ ಉಚ್ಚಿಲ ಕುಲ ಇಲ್ಲದ ಪ್ರತಿನಿಧಿಗಳು ಪವಿತ್ರವಾಯಿನಂಚಿನ ತುಡರ್ನ ಬೆಳಗಾದ ಇನ್ನಿತ ಈ ವೇದಿಕೆಗೆ ಚಾಲನೆ ಬರುವುದುಳ್ಳೇರು. ಕಾರ್ಯಕ್ರಮನ ಪೊರುಳು ಮತ್ತು ಕೊರಡೊಂದು ಈ ಮೂಲಕ ವಿನಂತಿ ಬಂತು.
ಮಂದಿರಕ್ಕೆ ಬಾರಮ್ಮ ಅಮ್ಮ ಮನ ಮಂದಿರಕ್ಕೆ ಬಾರಮ್ಮ ಜಗದೀಶ್ವರಿ ಬಾರಮ್ಮ ಮಂದಿರಕ್ಕೆ ಬಾರಮ್ಮ ಅಮ್ಮ ಮನ ಮಂದಿರಕ್ಕೆ ಬಾರಮ್ಮ ಮಂದಿರದಲ್ಲಿ ನಿನ್ನನ್ನು ನೋಡಲು ಮನ ಮಂದಿರದಲ್ಲಿ ನಿನ್ನನ್ನು ನೋಡಲು ಧನುಷನ ವಾಯನ ಕರುಣೆಯ ತೋರಿಸು ಧನುಷನ ವಾಯನ ಕರುಣೆಯ ತೋರಿಸು ಕಷ್ಟಗಳೆಲ್ಲ ಕ್ಷಣದಲ್ಲಿ ನೀಡುತ್ತ ಕಷ್ಟಗಳೆಲ್ಲ ಕ್ಷಣದಲ್ಲಿ ನೀಡುತ್ತ ನಮ್ಮನ್ನು ಧರಿಸಲು ನೀ ಬಾರಮ್ಮ ನಮ್ಮನ್ನು ಧರಿಸಲು ನೀ ಬಾರಮ್ಮ ಮಂದಿರಕ್ಕೆ ಬಾರಮ್ಮ ಅಮ್ಮ ಮನ ಮಂದಿರಕ್ಕೆ ಬಾರಮ್ಮ ಜಗದೀಶ್ವರಿ ಬಾರಮ್ಮ ಮಂದಿರಕ್ಕೆ ಬಾರಮ್ಮ ಅಮ್ಮ ಮನ ಮಂದಿರಕ್ಕೆ ಬಾರಮ್ಮ ಜಗದೀಶ್ವರಿ ಮಂದಿರಕ್ಕೆ ಬಾರಮ್ಮ ಅಮ್ಮ ಮನ ಮಂದಿರಕ್ಕೆ ಬಾರಮ್ಮ ಜಗದೀಶ್ವರಿ ಬಾರಮ್ಮ ಮಂದಿರಕ್ಕೆ ಬಾರಮ್ಮ ಅಮ್ಮ ಮನ ಮಂದಿರಕ್ಕೆ ಬಾರಮ್ಮ ಸೊನ್ನೆ
भगवती पादुगु शरणो श्रीरुम्मा भगवती पादुगु शरणो सकलदा श्री में ठाकुरा मुरलाल श्रीरुम्मा भगवती पादुगु शरणो श्रीरुम्मा भगवती पादुगु शरणो सकलदा गुरिगंजी कोसा नानिगे अतिरे ಬೆಳಗೊಂದು ಹತ್ತಿರೆ ಬೆಳಗೊಂದು ಸುರಿಬುವೈರನು ಸರ್ವ ಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ Hare
समसोमा ज्योतिर्गमय मृत्योर्मामृतं गमय ॐ शान्ति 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 हरि ओम्। पूर्णमद पूर्णमिदं पूर्णाः पूर्णमुदच्यते पूर्णस्य पूर्णमादाय पूर्णमेवावशिष्यते ॐ शान्ति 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 ॐ शान्ति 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 ॐ शान्ति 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 सर्वे जनाः सुखिनो भवन्तु लोकाः समस्ताः सुखिनो भवन्तु. ನೆನಪಿನಲ್ಲಿ ಉಳಿಯುವಂಥ ಕ್ಷಣ 2026ನೇ ಸಾಲಿನ ನಡಾವಳಿ ಉತ್ಸವಕ್ಕೆ ನಾವೆಲ್ಲ ಭಜನಾ ಸಂಕೀರ್ತನೆಯನ್ನು ಸಮವಸ್ತ್ರದಲ್ಲಿ ಬಹಳ ದೊಡ್ಡ ಸಂಖ್ಯೆಯಲ್ಲಿ ಕೊಟ್ಟಿದ್ದೆವು ಎಂಬುದು ಒಳ್ಳೆಯ ಸದಾಕಾಲ ನೆನಪುಳಿಯುವಂತಹ ನೆನಪಿದು. ಹಾಗಾಗಿ ಒಂದು ಸಮೂಹ ಭಾವಚಿತ್ರದಲ್ಲಿ ಒಮ್ಮೆ ಕಾಣಿಸಿಕೊಳ್ಬೇಕು ನಾವೆಲ್ಲರೂ. ದಯವಿಟ್ಟು ಎಲ್ಲರೂ ಸ್ವಲ್ಪ ಯು ಆಕೃತಿಯಲ್ಲಿ ನಿಂತರೆ ಎಲ್ಲರಿಗೂ ಕಾಣ್ಬೋದು. ಸ್ವಲ್ಪ ಯು ಆಕೃತಿಯಲ್ಲಿ ಅಕ್ಕನವರೇ ಒಂತೆ ಪಿರಪಿರಬೋದಂತೆ ಯು ಆಕೃತಿ ಇರುವಂತಲಿಗೆ ಯು ಒಂದು ಸಮೂಹ ಭಾವಚಿತ್ರಕ್ಕೆ ಫಸ್ಟ್ ಒಂಜಿ ಫೋಟೋ ದೀಪುಗ ಬೊಕ್ಕ ಒಂಜಿ ಸ್ಮರಣಿಕೆ ಕೊರ್ಕ ಮಾತಿರ್ಲ ತಬಲ ಹಾರ್ಮೋನಿಯಂದಾರ್ ಅಕ್ಲೇನು ವಿಶೇಷವಾದ ಎಂಕಲು ಗುರುತು ಮಲ್ತೊಂದುಲ್ಲ ಎಂಕಲ್ನ ಉಳ್ಳಾಳ ಚಿರುಂಬ ಭಗವತಿ ಮಹಿಳಾ ಮಂಡಳದ ಬೊಕ್ಕ ಈ ವಿಶೇಷವಾದ ಭಜನಾ ತಂಡದ ಪ್ರತಿ ವಿಷಯಗಳ ಎಂಕಲೊಟ್ಟಿಗೆ ಸಾತ್ಗೋರ್ಪುನ ತಬಲದಾರ ಬೊಕ್ಕ ಹಾರ್ಮೋನಿಯಂದಾರ ಒಂಜಿ ತಾಟಿ ಬಿಟ್ಟುದು ವಿಶೇಷ ಸೊಲ್ಮೆ ಅವರ ಜೋರ ತಾಟಿ ಬಿಟ್ಟುದು ಅಕಲು ಬಾರಿ ದೂರ ಹಿಡ್ದು ನಮ್ಮ ಉಳ್ಳಾಳ ಕ್ಷೇತ್ರದ ತಂಡಗೆ ಸಹಕಾರ ಕೊರೊಂದುಲ್ಲೇರು. ನನ್ನ ಅಧ್ಯಕ್ಷರೇ ಮಲ್ಲ ಸಂಖ್ಯೆಡೀನಿ ಪಾಲ್ದೆ ತೊಂದೇರು ನಮ್ಮ ಉಳ್ಳಾಳ ಶ್ರೀ ಚಿರುಂಬ ಭಗವತಿ ಭಜನಾ ಮಂಡಳಿ ದಕ್ಕಲು ಉತ್ಸವದ ವೇದಿಕೆಡು ಸಮವಸ್ತ್ರಡು ಪೊರ್ಲುಡು ತೋಜೋಡು ಪನ್ಪುನ ಕಾರಣಗ ಈತ್ ನೆಟ್ಟ ಎಡೆಬುಡ ಅಂದಿಲಕ್ಕ ಭಾರೀ ಪೊರ್ಲುಡು ಒಂಜಿ ಕಾಲಡು ನಮ್ಮಡ ಒಂಜಿ ಕೊರತೆ ಎತ್ತಿನ ನಮ್ಮಡ ಒಂಜಿ ಸಮರ್ಥವಾಯಿನ ಭಜನಾ ತಂಡ ಇಜ್ಜಿಂದು ಇನ್ನು ಎತ್ತು ಗಟ್ಟಿಮುಟ್ಟಾದೈನ ಕಟ್ಟುದಾರ ಬಂಡ ಪ್ರತಿ ಶುಕ್ರವಾರ ಅಕ್ಕಲ ಒಂಜಿ ತರಬೇತಿದ ಕೇಂದ್ರ ಲಕ್ಕ ಕ್ಷೇತ್ರದ ಭಂಡಾರದ ಇಲ್ಲ ಅಂದಿದ್ದು ಸುತ್ತಮುತ್ತ ನಡಪುನ ಉತ್ಸವಡು ಉಳ್ಳಾಳದ ಒಂಜಿ ತಂಡ ಉಂಡು ಪನ್ನಗ ನಮಕ್ ಬಾರಿ ಖುಷಿ ಆಪುಂಡು ತೂನಾಗ ಒಂಜಿ ಕಾಲ ಇಂಚೆತ್ತಿನ ಎತ್ತು ಪರಿವರ್ತನೆ ಆಪುಣ ಪಂಡ ಪರಿಶ್ರಮ ಬಕ್ಕ ಪ್ರಯತ್ನ ಇತ್ತನ ಅಪ್ಪೆನ ಅನುಗ್ರಹ ಎಂಚೊಂಡ ಅವು ಖಂಡಿತ ಸಾಧ್ಯ ಆಪುಣ ಪನ್ಪುನೆಕಿಂದು ಎಡ್ಡೆ ಸಾಕ್ಷಿ ಅಂಚಾದ ಪ್ರತಿವರೆಗಳ ಕ್ಷೇತ್ರದ ಆಡಳಿತ ಸಮಿತಿ ತಿಯಾ ಸಮಾಜ ಸೇವಾ ಸಂಘದ ತಿಳಿದು ಉಡಲು ಜಿಂಜಿರ ಸೊಲ್ಮೇಲಿನ ಸಂದಾಯ ಮಲ್ತೊಂದು ಕೃತಜ್ಞತಾ ಪೂರ್ವಕವಾದ ನಿಕ್ಲಿಗೆ ಒಂಜಿ ಶಾಲು ಬೊಕ್ಕ ನೆಂಪುದ ಕಾಣಿಕೆಯನ್ನು ಕೊರಡು ಪನ್ಪುನ ಅಂಗಲಾಪು. ಮನೋಜಣ್ಣ ಸ್ವಲ್ಪ ದಾರಿ ಬಿಡಿ. ಅಧ್ಯಕ್ಷರು, ಕಾರ್ಯದರ್ಶಿ, ಕೋಶಾಧಿಕಾರಿ ದಯಮಲ್ತದ ಸಭೆತ ಮಧ್ಯಗೆ ಬಲೆ ಕೋಶಾಧಿಕಾರಲ್ಲ ಜಗಣ್ಣ ದೇತೊನ್ಲೆ ಯಶವಂತಣ್ಣ ಒಮ್ಮೆ ತಿರುಗಿ ನಿಲ್ಲಿ. ಒಂದು ಹೃದಯ ತುಂಬಿದ ಚಪ್ಪಾಳೆ ಮೂಲಕ ಕೃತಜ್ಞತೆಯನ್ನು ಸಲ್ಲಿಸೋಣ. ಅಧ್ಯಕ್ಷರ ಕೈ ಸೇರಲೆ ಸ್ಮರಣಿಕೆಗೆ ಕೈ ಸೇರಲೆ.
ಕುಡಲ ಜಿಂಜಿನ ಸೊಲ್ಮೇಲು ಉಳ್ಳಾಳ ಶ್ರೀ ಚಿರುಂಬ ಭಗವತಿ ಭಜನಾ ತಂಡಗ್ ಬಾರಿ ಪೊರ್ಲುಡು ಯಶವಂತಣ್ಣ ಅವರ ಫೋಟೋ ತುಲೆ ಬಾರಿ ಪೊರ್ಲುಡು ಇನ್ನಿತ್ತ ಭಜನಾ ಸಂಕೀರ್ತನೆ ಇಡೀ ಪಡಿಬಿಡಾರ ವೇದಿಕೆದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸುರೂತ್ತ ಕಾರ್ಯಕ್ರಮ ಈ ಭಜನಾ ಕಾರ್ಯಕ್ರಮ ಅವೊಂಜಿ ಪೊಲ್ಸು ಅವೊಂಜಿ ಎಡ್ಡೆ ದೇಕಿ ಅಂಚಾದ ಇನ್ನಿತ್ತ ಕಾರ್ಯಕ್ರಮ भगवती ओ ब्राह्मणी
ಓ ಬ್ರಾಹ್ಮಣಿ ಉಡಲದೊಳಗೆ ಬಂದಿ ಉಡಲು ಬರಲು ಲೆಕ್ಕವಲ್ಲದು ಕವಿನಿವ ಕೋಮಯ ಕೊಡಿಲ್ಲ ಕೈನ ಪತ್ತು ನಡಪ